ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಕೋಲದ ಪಿರಾವುದ ದಿನ ದಾದ ಮಾತ ಗಡಿಬಿಡಿ ಆವೊಂದುಂಡಂದು ಇನ್ನಿತ ವೀಡಿಯೋ ಯಾನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಮಾತೆಲ್ಲ ಅಕಲ್ನಕಲ್ನ ಕೆಲಸಡು ಪಂಡ ಅಕಲ್ನಕಲ್ನ ಕೆಲಸ ಪಂಡ ಈ ಕೋಲದ ಕೆಲಸಡು ಬ್ಯುಸಿ ಆದುಲ್ಲೆರಿ ಅಕಲ್ನ ಕೈಟ್ ಆಪುನಂಚಿನ ಎಲ್ಲೆಲ್ಲಿಯ ಬೇಲೆ ಅದು ಪಡು ಮಲ್ಲ ಮಲ್ಲ ಬೇಲೆ ಅದು ಪಡು ಐಟ್ ಮಾತೆಲ್ಲ ಇನ್ವಾಲ್ವ್ ಆತೇರು. ಮಾತೆರ್ನ ಉದ್ದೇಶ ಎಲ್ಲ ಒಂಜೆ ಕೋಲ ಪೊರ್ಲುಡೆ ಆವಡು ಒಂದು ಲೈಟಿಂಗ್ ಮಾತ ಪಾಡ್ದೇರು ಅಂಚನೆ ದಾದ ಮಾತ ಬೇಲೆ ಆವೊಂದುಂಡು ಇನ್ನಿತ ವೀಡಿಯೋಡು ಕೋಲದ ಪಿರಾವುದ ದಿನದ ವಿಡಿಯೋ ಇನ್ನಿತ ವಿಡಿಯೋ ಯಾನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ. ಸೊ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ಬ್ಯೂಟಿಫುಲ್ ವ್ಲಾಗ್. ಪೋಯ್ಸತ್ತಿ ಬಗ್ಗೆ ಇಡ ಬಾಡ ಮಿತ್ರ ಐಕ್ ಬಾರ್ತೀನಿ ಅಂದಲ್ಲ ಐಕ್ ಜ್ಞಾನಿ ಸ್ವಸ್ತಿ ಚೆನ್ನ ಮಾಡಿ ಅರ್ಧ ಒಪ್ಪನ ಮೊಬೈಲ್ ತೆಗೆದುಕೊಳ್ಳಿ. गेमेर ಚಕ್ಕೆಲ್ಡು ಕುಲ್ಲಾರೆ ಬರ್ಪುನ್ ನಂಜಲ್ದಿ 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 ಸಿಯರ್ ಆ ಬಲೆ ಓದಿ ಲಕ್ಕಲೆ ಡಿಯರಿ ಇಂಚಿನ ಒಂದು ಅವಸ್ಥೆ ದಾಟ ಗೊತ್ತಲ್ಲ ಕಾರ್ತಿಗೆ ಪೋಯ್ ತನಿಷ್ಠ ಪೋಯ್ ಯಾಲ ಎಲ್ಲ ಪೋಯ್ ತಿರ್ಗಾರೆ ಕಾಟ ಪೋಯ್ ಈ ಬರ್ಚಿ ಲಕ್ಕಲೆ ಡಿಯರ್ ಪೋಯ್ ಕಾರ್ತಿಗೆ ಪೋಯ್ ಬಲ ಏನ ನೂಕುದ ಪೋಯ್ ಕಾರ್ತಿ ನಮ್ಮ ಅಲೋ ಮೇ ಪುತ್ತು ಲಗಿ ಅಲ ಖುಷಿ ಎರೆ ಬತ್ತೀರಿ ಸಿಮ್ಮಿ ಓಕೆ ಬಾಲ ಎನ್ನ ಬರಿದ್ದಾರು ಲೈ ನಿನ್ನತ್ತಿಗೆ ಕೋಪಲ್ ಪೈಕೆ ಶುರನ್ pull down good girl. ಏ ಚುಬ್ದಿ ತೆರ್ತುಲಗಿ
D'accord, pas là. Allez. ವಿನ್ನರ್ ಮತ್ತಿನ ವಿಡಿಯೋ ಅಂಟಿ ನಿನ್ನ ಅಮ್ಮ ಫೋಟೋ ಇಟ್ಕೊಳ್ಳಿ ಎಲ್ಲ ಈಟಿ ಬಿಡು ಬರ್ತೀವಿ ಆಯ್ತು ಸಿಯಾವ್ ಆಗೊಬ್ಬುಲ್ ಓಕೆ ಟೈಮ್ ಬರ್ತದಿತ್ತೆ 11 ತನಿಷ್ನ ಡಿನ್ನರ್ ಆಯ್ನಿ ಮಾತ್ರ ಇತ್ತೆ ನನದಾದ ಬಣ್ಣ ಜಪ್ಪುನ ಕಾರ್ಯಕ್ರಮ ಬೇಗ ಬೇಗ ಇನ್ನಿತ ವೀಡಿಯೋ ನೊಂಜಿ ಎಂಡ್ ಮಲ್ಕೊಡತ್ತೆ ಸೊ ಕೋಲದ ಪಿರಾವ್ದ ದಿನ ದದ ಮಾತ ಆಂಡವೆ ನಾನು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ನಿಕಲ್ ನೋಟು ಶೇರ್ ಮಾಡ್ತಿದ್ದೆ ಟಿ ವಿ ಆನ್ ಉಂಟು ಸೊ ನಿಕಲಿಗೆ ಇರಾ ಪಾತಿರ್ನ ಲೆಕ್ಕವು ದ್ಯಾಟ್ ಇಸ್ ಟಿ ವಿ ಅವೇ ಪಿರಾವ್ದ ದಿನ ದದ ಮಾತ ಆಂಡವೇನು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ನಿಕಲ್ ನೋಟು ಶೇರ್ ಮಾಡ್ತಿದ್ದೆ ನೆಕ್ಸ್ಟ್ ಕೋಲದ ನೀ ದದ ಮಾತ ಆಂಡ ಅವೆಲ್ಲ ಯಾರು ನಿಕಲ್ ನೋಟು ಶೇರ್ ಮಾಡ್ಬೇಕು ಅದೊಂದು ಪ್ಲೇ ಆ ವೀಡಿಯೋಗೋಸ್ಕರ ಮಾತೆಲ್ಲ ಎಲ್ಲೆ ಕಾಂಡೆಲ್ಲ ಕಡ ಫುಲ್ ಬ್ಯುಸಿ ಅದು ಬಿಡ್ತಾರೆ ಅಂಚ ಆ ಗಡಿಬಿಡಿಲ್ಲ ಆಂಡ ಕ್ಯಾಪ್ಚರ್ ಮಲ್ಪರೆ ಟ್ರೈ ಮಲ್ಪೆ ಇಜ್ಜಿ ಅವು ಆವಂದು ತೂಕ ದಾದೇನು ಮಾತ ವೀಡಿಯೋ ಮಲ್ತು ನಿಕಲ್ ನೋಟು ಶೇರ್ ಮಲ್ಪೊಲಿ ಅಂದು ಪ್ರತಿ ವರ್ಷಲ ಯಾನು నేను ಮಾತ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಮೇ ಬಿ ದಿಸ್ ಇಸ್ ಮೈ 4th ಇಯರ್ ತೋಜುಡು ನಿಕುಲ ಮೋಕೆಡ್ ಮಾತ ವೀಡಿಯೋಸ್ ನಿಕಲಿಗ್ಲ ಮಸ್ತ್ ಇಷ್ಟ ನಿಕುಲ ಮೋಕೆಡ್ ಪ್ರತಿ ವರ್ಷಲ ಮುಲ್ತ ಕೋಲದ ವೀಡಿಯೋಸ್ನು ತೂವೊಂದುಲ್ಲರು ಸೊ ಆತೆ ದಟ್ಸ್ ಆಲ್ ಇನ್ನಿತ ವೀಡಿಯೋ ಏನಿಡೆಗೆ ಎಂಡ್ ಮನ್ಸೆ ಐನಾತ್ ಬೇಗ ತಿಕ್ಕುವೆ ಮೇ ಬಿ ಈ ವಿಡಿಯೋ ಒಂದು ಫ್ರೈಡೇದ ವೀಡಿಯೋ ಸ್ಯಾಟರ್ಡೇ ಎಲ್ಲ ತುಪ್ಪೆ ಒಂಚೂರು ಟೈಮ್ ತಿಕ್ಕನಲ್ಲ ಬೇಗನೆ ಎಡಿಟ್ ಮಾಡ್ತಿದ್ದು ಸ್ಯಾಟರ್ಡೇನೇ ಪಾಡ್ವೆ ಪಂಡ ಶನಿವಾರ ಆಯ್ಜಿಂದ ಸಂಡೇ ಐ ಡೋಂಟ್ ಥಿಂಕ್ ಸೊ ಸಂಡೇ ಅಂತೂ ವೀಡಿಯೋ ಮಲ್ಪರೆ ಆವಂದು ದಯಪಂಡ ನಿದ್ರದ ಅಮೋಲ್ಡ್ ಕೋಲ ಆಯ್ಬೊಕ್ಕ ಬೊಕ್ಕ ಮೇ ಬಿ ಮಂಡೇ ಆಯ್ನಾತ್ ಎಲ್ಲೇನೆ ಟ್ರೈ ಮಾಡ್ತೆ ತೂಕದಾದ ಆಪುನಲ್ಲ ಲೆಟ್ಸ್ ಸಿ ಸೊ ಕಾತೊಂದು ಪ್ಲೇ ನನದ ಬರ್ಪುನ ಮಾತಾ ವೀಡಿಯೋಸ್ಗೋಸ್ಕರ ಈ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್